ಮಾತೆರೆಗ್ಲ ಸೊಲ್ಮೇಲು ತುಳುವೆರೆ ಕೈರುಚಿಗ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ ಇನಿ ನಮ್ಮ ಚಾನಲ್ಡ್ ಯಾನು ಎಟ್ಟಿದ ಕಜಿಪ್ ಮಲ್ಪುನ ತೋಜಾವೆ ಇನಿ ನಮ್ಮಲ್ಪ ಎಟ್ಟಿ ಬೈದುಂಡು ಅಂಚೆ ಯಾನು ಕಜಿಪ್ ಮಲ್ತೋದಿಲ್ಲ ಅವೇನಿ ನಿಕ್ಲೆಗ್ಲ ತೋಜಾವೆ ಬಲೆ ಎನ್ನ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ ಈ ಎಟ್ಟಿನ ಮತ್ತೆ ಮಲ್ಪುಗ ಬಲೆ ಎಟ್ಟಿ ಮಲ್ಪುನ ತೂಕ ಬಲೆ ತುಲೆ ಎಟ್ಟಿ ತುಲೆ ಒಂದೊಂದು ಮಸ್ತ್ ಮಲ್ಲ ಎಟ್ಟಿ ಇತ್ತಂಡು ಅರದ ಇಂಚದೆತ್ತ ನೋಡು ಇಂಚದೆಪ್ಪು ಪೂರದೆತ್ತ ಇವಕ್ಕ ನೆತ್ತಂಡತೆ ಇಂಚ ಚೀಲ್ ಮಲ್ಪುಡು ಬಿಸತ್ತಿ ಇಡ್ಬಿನಿ ಪೂರ ಇಟ್ಟಿಡ್ಲ ಪೂಜಿ ಎಲ್ಲೆಲ್ಲಿ ಇಟ್ಟಿಡ್ ಪೂರ ಇಂಚ ಉಪ್ಪುಜಿ ಇಂದು ಮಲ್ಲ ಇಟ್ಟಿಯತಿ ಐಕಾತ್ರ ಚೂರು ಇಂಚ ಮಲ್ಪುನಾಗ ಇಂಚ ಚೀಲ್ ಮಲ್ತಾರತಿ ನೆಕ್ಸ್ಟ್ ಅಲ್ಲಿ ನೆತ್ತೊಲೈಡು ಚೂರು ಗಲೀಜು ಉಪ್ಪುಂಡು ಅಯ್ನ ಪೂರ ದೆಪ್ಪುಡು ನಮ್ಮ ಕ್ಲೀನ್ ಮಲ್ಪುಡು ನೀನು ದೆತ್ತದು ಶೋ ಕುಡೆ ಬರ್ಪುಂಡು ತುಲೆ ಏತು ಶೋಕು ಕ್ಲೀನ್ ಆನದಿ ಇಂಚ ಮಲ್ತೊನ್ನಿ ಮಾತ ಎಟ್ಟಿನ ಮಲ್ಪುಗ ಇಂಚೇನಿ ಎಟ್ಟಿ ಮಲ್ತದ ಕ್ಲೀನ್ ಮಂತದ ಕಂತೇನು ನನ್ನ ಎಟ್ಟಿಗೆ ದಾದ ಮಸಾಲ ಬೋಡುಂದು ತೂಕ ಮಸಾಲ ರೆಡಿ ಮಲ್ದಿತ್ತ ದಾದ ಬೋಡುಂದು ಮುಂಚಿ ದಾಸೆಮಿ ಬೇವ್ರೆ ಮಾತೆಲ್ಲ ಪಾಡು ಜೇರು ಎಂಕ್ ಬೇವ್ರೆ ಪಾಂಡೆ ಎಂಕ್ ಇಷ್ಟ ಆಪುಂಡು ಐಕೆ ಅನ್ ಮಾತ ಕಜಿಪುಗ್ಲ ಒಂಜಿ ಬೇವ್ರೆ ಪಾಡುವೆ ನಿಕ್ಲೆ ಬೋರ್ಡ್ ಇತ್ತಂಡ ಪಾಡೋನೊಲಿ ಇಜ್ಜಿನ ಸ್ಕಿಪ್ ಮನ್ಪುಲಿ ಬೊಕ್ಕ ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಬೊಕ್ಕ ಜೀರಿಗೆ ಮೆತ್ತೆ ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಒಂಜೀತ್ ಪುಳಿ ಸಾಮಾನ್ ಪೂರ ಪೊತ್ತುದು ರೆಡಿ ಆಂಡು ಬೊಕ್ಕ ಎಂಕೆ ಕಡು ಓಮ ಪಾಡ್ರೆ ನೆನಪಿತ್ತಿಜಿ ಬೊಕ್ಕ ಪಾಡಿಯೆ ವಿಡಿಯೋ ಮಲ್ಪರೆ ನೆನಪಿಜ್ಜಾಂಡು ಅಂಚ ನಿಕುಲ ಚೂರು ಪಾಡ್ಲೆ ಬೊಕ್ಕ ತಾರಾಯಿ ಇತ್ತು ಪಾಡು ನೋಡು ತಾರಾಯಿ ಬೊಕ್ಕ ಚೂರು ಮಂಜಲ್ ಪಾಡ್ದು ಇತ್ತೆ ಒಟ್ಟಿಗೆ ಕಡೆ ದೆಪ್ಪುಗ ಬೋಡ್ತಿನಾತ್ ನೀರು ಪಾಡೋನ್ಲೆ ಇನಿ ಮನ್ನದ ಬಿಸಿಲೆಡು ಕಜಿಪ್ ಮಲ್ಪುಗ ಫಸ್ಟ್ ಚೂರು ತಾರದೆಣ್ಣೆ ಪಾಡ್ಗ ತಾರದೆಣ್ಣೆ ಬೆಚ್ಚಾಂಡು ಇತ್ತನೆಕ್ ದಾಸೆಣ್ಣೆ ಪಾಡ್ಗ ಚೂರು ಬೆಳ್ಳುಳ್ಳಿಲ ಪಾಡ್ಗ ಯಾನು ಇನ್ನು ಎಟ್ಟಿಗೆ ಬಟೋಟೆ ಪಾಡ್ದು ಕಜಿಪ್ ಮಲ್ತೊಂದುಲ್ಲೆ ಒಂಜಿ ಒಗ್ಗರ್ನೆಗ್ ರಡ್ಡು ಟೊಮೆಟೊ ಮಲ್ಲಾಂಡು ಒಂಜಿ ಅವು ಎಲ್ಲಿ ಅಂಡು ರಡ್ಡು ಪಡು ಮಕ್ಕ ನೀರುಳ್ಳಿ ನೆಕ್ಕಿತ್ತೆ ನೀರುಳ್ಳಿ ಪಡೋಣ ಚೂರು ಬೇವ್ರೆ ಪಾಡೋಣ ಯಾವ ಒಂದಿತ್ತು ನೆಕ್ಕಿ ಒಂಜಿ ಟೊಮೆಟೊಲ ಪಾಡೋಣ ನೆಕ್ಕಿತ್ತೆ ಚೂರು ಮಂಜಲ್ ಪಾಡ್ಕ ಒಂಚೂರು ಕಲ್ಲುಪ್ಪು ಪಾಡೋಣ ಬಟೋಡೆಲ್ಲ ನೆಕ್ಕೆ ಪಾಡೋಣ ಎಲೆಲ್ಲ ಕಟ್ ಮಾಡ್ದೆ ಅಂಚೆ ಬೇಯ್ಪುಡು ಬೆಯ್ಯಡೊಂದು ಬೊಕ್ಕ ಎಟ್ಟಿ ಪಾಡ್ಗ ಒಂಜಿ ಸಿಕ್ಕೆ ಬಂದಾಗ ನನ್ನ ನೆಕ್ಕಿ ಎಟ್ಟಿ ಪಾಡ್ಗ ಮಿಕ್ಸ್ ಮಂತದ ಬಾಯಿ ಮುಚ್ಚಿದಿ ಒನ್ನೆ ಒಂದು ನೀರು ಹಾಕೊಂಡು ಬೋಡಿತ್ತನ ಪಕ್ಕ ಚೂರು ಪಾಡೊಂಡೆ ಇದಿನಂದು ನೀರು ಹಾಕೊಂಡಿತ್ತೆ ತುಲೆ ಎಟ್ಟಿಲ ಬೇಯ್ತಂಡು ನೀರು ಆತಂತುಲೆ ಬೋಡಿತ್ತಂಡ ಪಾಡ್ಲೆ ನಾನು ನೀರು ಆತನೊಂದುವೆ ನಮ್ಮ ಕಡೆ ರೀತಿನ ಅರೆಪನ್ ಪಾಡೋಣ ಮಿಕ್ಸಿನ ತೊರತದು ನೀರು ಪಾಡೋಣ
ನೀರು ಏತು ಬೋಡೊಂದು ಅದಮಂತ ತೂದು ಪಾಡೊಂಡ ಅಂಡು ಉಪ್ಪು ಪೂರ ಸರಿ ಉಂಡಂದು ಇತ್ತೇನೆ ತೂನ್ಲೆ ಚೂರು ಉಪ್ಪು ಪಾಡೋನ್ವೆ ಚಪ್ಪೆ ಎತ್ತಂಡೆ ಕಡಪಾರ್ದಿನತೆ ಮಿಕ್ಸ್ ಮಲ್ತೊಂದು ಒಂಜಿ ಕೊದ್ದಿಂಡ ಅಂಡು ಎಟ್ಟಿದ ಕಜ್ಜಿಪು ರೆಡಿ ಬಾಯಿ ಮುಚ್ಚಿ ದಿಕ್ಕ ಕೊದ್ದಿಂಡು ಎಟ್ಟಿದ ಕಜ್ಜಿಪು ಕೊದ್ದಿಂಡು ಕಜ್ಜಿಪು ರೆಡಿ ಆಂಡು ತೊಂಬರು ಸೊಪ್ಪು ಮೀನು ಇತ್ತಂಡ ಲಾಸ್ಟಿಗೆ ಚೂರು ಪಾಡೋನ್ಲೆ ಬಂದ್ ಮಂತಂಡ ತೂಲೆ ಬಂದ್ ಮಂತಂಡಲ್ಲ ಕೊದ್ದಿಯೊಂದು ಉಪ್ಪುಂಡು ಪಂಡ ಬೀಸಲ್ಲ ಬೆಚ್ಚಾದ ಉಪ್ಪುಂಡತೆ ಒಂತ ಪೊರ್ತಂಚನೆ ಕೊದ್ದಿಯೊಂದು ಉಪ್ಪುಂಡು ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಎಂಕೊಂಚಿ ಲೈಕ್ ಕೊರ್ಲೆ ಎನ್ನ ವಿಡಿಯೋನು ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ತಿಕ್ಕಗ ನಾನೊಂಜಿ ಹೊಸ ವಿಡಿಯೋ